ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24/3/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ಈ ಜ್ಞಾನ ನಿಕ್ಲೆನು ಶೀತಲಾದ ಮಲ್ಪುಂಡು. ಈ ಜ್ಞಾನ ಹೊಡೆದು ಕಾಮ ಕ್ರೋಧದ ಸಮಾಪ್ತಿ ಆಪುಂಡು. ಆ ಭಕ್ತಿರ್ದು ಸಮಾಪ್ತಿ ಆಪ್ಚಿ. ಪ್ರಶ್ನೆ: ನೆನಪುಡು ಮುಖ್ಯమైన ಪರಿಶ್ರಮವು ಆದುಂಡು. ಉತ್ತರ: ಬಾಬನ ನೆನಪುಡು ಕುಲ್ಲುನಗ ದೇಹಲ ಸಹ ನೆನಪು ಬರ್ರೆಬಲ್ಲಿ. ಆತ್ಮಾಭಿಮಾನಿಯಾದ ಬಾಬನ ನೆನಪು ಮಲ್ಪುಲೆ ಇಂದುವೆ ಪರಿಶ್ರಮ ಆದುಂಡು. ನೆಟ್ಟೆ ವಿಘ್ನೋಲು ಬರಪುಂಡು. ದೇಪಂಡ ಅರ್ಧಕಲ್ಪ ದೇಹಾಭಿಮಾನಿಯಾದಿತ್ತರು. ಭಕ್ತಿ ಪಂಡನೆ ದೇಹದ ನೆನಪು. ಓಂ ಶಾಂತಿ. ನಿಕುಲು ಜೋಕ್ಲೆಗ್ ತೆರಿದು ನೆನಪು ಮಲ್ಪೆರೆ ಏಕಾಂತದ ಮಸ್ತ್ ಅವಶ್ಯಕತೆ ಉಂಡು. ನಿಕುಲು ಏತು ಏಕಾಂತ ಅತ್ತಂಡ ಶಾಂತಿರ ಅತ್ತಂಡ ಬಾಬನ ನೆನಪುಡು ಉಪ್ಪುರೋ ಆತು ಗುಂಪುಡು ಪೆರೆ ಸಾಧ್ಯ ಇಜ್ಜಿ. ಶಾಲೆಡ್ಲ ಸಹ ಜೋಕ್ಲು ಬರ್ಪೇರು ಬಂದಿತ್ತಂಡ ಏಕಾಂತೋಡು ಪೂರ ಅಭ್ಯಾಸ ಮಲ್ಪೇರು. ಇಂದೆಟ್ಲ ಸಹ ಏಕಾಂತ ಉಪ್ಪುಂಡು. ತಿರುಗೆರೆ ಪೋಪರ್ ಬಂದಿತ್ತಂಡಲ ಸಹ ಆಯಿಟ್ಲ ನೆನಪದ ಯಾತ್ರೆ ಮುಖ್ಯವಾದುಂಡು. ವಿದ್ಯೆ ಮಸ್ತು ಸಹಜವಾದುಂಡು. ದೇಪಂಡ ಅರ್ಧಕಲ್ಪ ಮಾಯದ ರಾಜ್ಯ ಬರ್ಪುನಿರ್ದವರನ್ನು ನಿಕುಲು ದೇಹಾಭಿಮಾನಿಯಾದುಲ್ಲರು. ಸುರುತನೆ ಶತ್ರು ದೇಹಾಭಿಮಾನವಾದುಂಡು. ಬಾಬನ ನೆನಪು ಮಲ್ಪುನ ಬದಲು ದೇಹವನ್ನು ನೆನಪು ಮಲ್ಪೇರು. ಇಂದಕ್ಕೆ ದೇಹದ ಅಹಂಕಾರ ಪಂದು ಪನೊಡಾಪುಂಡು. ಮುಲ್ಪ ನಿಕುಲು ಜೋಕ್ಲೆಗ್ ಆತ್ಮಾಭಿಮಾನಿಯಾಲೆ ಪಂದು ಪನೊಡಾಪುಂಡು. ಇಂದೆಟ್ಟೆ ಪರಿಶ್ರಮ ಆಪುಂಡು. ಇತ್ತೆಂತು ಭಕ್ತಿ ಬುರ್ದುಬೋಂಡು. ಭಕ್ತಿನ ಶರೀರದ ಜೊತೆನೆ ಮಲ್ಪೊಡಾಪುಂಡು. ತೀರ್ಥಯಾತ್ರೆಗಳಿಗೆ ಶರೀರದ ಲೆತೊಂದು ಪೋಡಾಪುಂಡು. ದರ್ಶನ ಮಲ್ಪೊಡು ಇಂದೆನು ಮಲ್ಪೊಡು ಪಂಡ ಶರೀರೊಡ್ದೆ ಪೋಡಾಪುಂಡು. ಅಂಡ ಮುಲ್ಪ ನಿಕಲೆಗೆ ಇಂದು ಚಿಂತನೆ ಮಲ್ಪೊಡಾಪುಂಡು. ಇಂಕ್ಲು ಆತ್ಮ ಆದುಲ್ಲ. ಇಂಕ್ಲು ಪರಮಪಿತ ಪರಮಾತ್ಮ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಏತು ನೆನಪು ಮಲ್ಪೊರೋ ಆತು ಪಾಪಲು ತುಂಡಾಪುಂಡು. ಭಕ್ತಿ ಮಾರ್ಗೋಡು ಏಪಲ ಪಾಪಲು ಕಲೆಯುಜ್ಜಿ ಎರಾಂಡಲ ಬ್ರದ್ದರಾಪಿರು ಪಂದಿತ್ತಂಡ ಪಂಡ ಪ್ರಾಯಾಪುನ್ ಪಂದಿತ್ತಂಡ ಆಕ್ಲೆಗ್ ಉಲೈಗ್ ಭಕ್ತಿ ಮಲ್ಪಂದಿತ್ತಂಡ ನಷ್ಟ ಆದುಪ್ಪುಂಡು. ನಾಸ್ತಿಕ ಆದು ಬುಡ್ಪನೋ ಪನ್ಪುನ ಸಂಶಯಪುನು. ಇಂಚ ಭಕ್ತಿದ ಬೂರ್ದುಂಡು ಪಂದರ್ಥ. ಬೊಕ ಜ್ಞಾನೋಡು ಶೀತಲತೆ ಇಂದೆಟ್ಟು ಕಾಮಕ್ರೋಧ ಅಗ್ನಿ ಸಮಾಪ್ತಿಯಾದ ಉಡ್ಪುಂಡು. ಭಕ್ತಿ ಮಾರ್ಗೋಡು ಮನುಷ್ಯರು ಏತೊಂಜಿ ಭಾವನೆಂದೀಪೇರು ಪರಿಶ್ರಮ ಮಲ್ಪೇರು. ತೆರಿವನ್ಲೆ ಬದರಿನಾಥಗು ಪೋಯಿರ್ದ ಮೂರ್ತಿದ ಸಾಕ್ಷಾತ್ಕಾರ ವಾಂಡು ಪಂದಿತ್ತಂಡ ಬೊಕ್ಕದಾದ ತಕ್ಷಣ ಭಾವನೆ ಕುಳ್ಳುದು ಉಡುಪುಂಡು. 5 ಬೊಕ್ಕ ಬದರಿನಾಥನ ವಿನಃ ಬೇತೇರ್ನಲ ನೆನಪು ಬುದ್ಧಿಡು ಪೂಜೆ ಸುರುಕಂತು ನಡತೊಂದೆ ಪೋಂದಿತ್ತೇರು. ಬಾಬಾ ತೆರಿಪೇರಿಯನ್ ಅಲ್ಪಕಾಲಗಾದ ಮನೋಕಾಮನೆಯನ್ನು ಪೂರ್ಣ ಮಲ್ಪವೆ ಸಾಕ್ಷಾತ್ಕಾರ ಮಲ್ಪವೆ. ಅಂಡ ಇಂದೇರ್ದು ನಿಕಲಿಗೆ ಎಂಚಿನಲ್ಲ ತಿಕ್ಕುಜಿಯನ್ನ ವಿನಃ ಆಸ್ತಿ ತಿಕ್ಕುಂಡೆ. ನಿಕಲಿಗೆ ಆಸ್ತಿ ಎನ್ನಡದೆ ತಿಕ್ಕೊಡತ್ತೆ. ಇಂದು ಮೊಕಲಂತೂ ಮಾತೆಲ್ಲ ದೇಹದಾರಿಯಾದುಲ್ಲಿರು. ಆಸ್ತಿ ಒರಿ ರಚಯಿತ ಬಾಬರ್ದೆ ತಿಕ್ಕೊಂಡು ಒರಿಲಕನೆ ಜಡ ಅತ್ತಂಡ ಚೈತನ್ಯ ಎಂಚಿನ ಮಾತಲ ಉಂಡೋ ಮಾತಲ ರಚಯಿತ ರಚನೆಯಾದುಂಡು. ರಚನೆ ಇರ್ದು ಏಪಲ ಆಸ್ತಿ ತಿಕ್ಕೆರ ಸಾಧ್ಯಜ್ಜಿ. ಪತಿತ ಪಾವನೆ ಒರಿಯೇ ಬಾಬಾದುಲ್ಲಿರು. ಕುಮಾರಿಯರಂತೂ ಸಂಘದೋಷೊಡ್ದು ಅಕ್ಲೇನು ಮಸ್ತ್ ರಕ್ಷಣೆ ಮಲ್ತೊನೊಡಾಪುಂಡು. ಬಾಬಾ ತೆರಿಪವೆರು. ಈ ಪತಿತ ನೋಡ್ದು ನಿಕುಲು ಆದಿ ಮಧ್ಯ ಅಂತ್ಯ ದುಃಖವನ್ನು ಪಡೆತರು. ಇತ್ತೆ ಮಾತೆಲ್ಲ ಪತಿತ ಆದುಲ್ಲರು. ನಿಕುಲು ಇತ್ತೆ ಪಾವನ ಒಡಾಪುಂಡು. ನಿರಾಕಾರ ಬಾಬನೆ ಪತ್ತದು ನಿಕ್ಲೆಗೆ ಓದವೆರು. ಎಂಕ್ಲೆಗೆ ಬ್ರಹ್ಮ ಓದವೆರು ಪಂದು ಏಪಗ್ಲ ತೆರಿಯೋನೊಚ್ಚೆ ಮಾತೆರ್ನಲ ಬುದ್ಧಿ ಶಿವಬಾಬನ ಕಡಿನೆ ಇಪ್ಪೊಡು. ಶಿವಬಾಬನ ಎಂಬೆರ್ನ ಮೂಲಕ ಓದವೆರು. ನಿಕುಲು ದಾದಿಯರೆಗ್ಲ ಸಹ ಓದವನಕುಲು ಶಿವಬಾಬ ಆದುಲ್ಲಿರು. ಅರ್ನ ಕಾತರಿನ ದಾದ ಮಲ್ಪರು. ನಿಕುಲು ಶಿವಬಾಬಗಾದು ಮಾವು ದ್ರಾಕ್ಷಿನ ದೇತೊಂದು ಬರ್ಪರು. ಶಿವಬಾಬ ಪನ್ಪೆರು ಯಾನಂತೂ ಭೋಕ್ತಾದುಲ್ಲೆ. ಇನ್ನು ಮಾತಲ ನಿಕುಲು ಜೋಕ್ಲೆಗಾದೆ ಭಕ್ತರ ನೈವೇದ್ಯಂದಿದ್ದು 5 ಬೊಕ್ಕ ಅಕುಲೆ ಪಟದು ತಿನ್ಪೇರು. ಯಾನ ತಿನ್ಪೆನೆ ಯಾನ ನಿಕುಲು ಜೋಕ್ಲೆಗ್ ಓದದು ಪಾವನಾದು ಮಲ್ಪೆರ ಬರ್ಪೆ. ಪಾವನಾದು ನಿಕುಲು ಈತು ಶ್ರೇಷ್ಠ ಪದವಿನ ಪಡೆಪರು. ಎನ್ನ ಕರ್ತವ್ಯನ ಇಂದು ಆದುಂಡು. ಶಿವ ಭಗವನ್ ವಾಚ ಬಂದು ಪನ್ಪೇರು. ಬ್ರಹ್ಮ ಭಗವನ್ ವಾಚ ಪಂದು ಪನ್ಪುಜೇರು. ಬ್ರಹ್ಮ ವಾಚ ಪಂದು ಪನ್ಪುಜೇರು. ಈ ಬ್ರಹ್ಮಲ ಸಹ ಮುರುಳಿನ ಪನ್ಪೇರು. ಆಂಡ ಏಪಾಂಡಲ ಎಂಕ್ಲೆಗೆ ಶಿವಬಾಬಾ ಓದವೆರೆ ಪಂದೆ ತೆರಿಲೆ. ವಾ ಜೋಕ್ಲೆಗ್ ಆಂಡಲ ಎಡ್ಡೆ ಬಾಣ ಪಾಡುಂದೆತ್ತಂಡ ಯಾನೆ ಆಕ್ಲೆಡ ಪ್ರವೇಶ ಮಲ್ಪೆ. ಜ್ಞಾನದ ಬಾಣ ತೀಕ್ಷ್ಣವಾದ ಪುಂಡು. ಗಾಯನ ಉಂಡತ್ತೆ. ವಿಜ್ಞಾನೋಡ್ಲ ಏತೊಂಜಿ ಶಕ್ತಿ ಉಂಡು. ಬಾಂಬು ಇಂಚಿನತ್ತ ಏತೊಂಜಿ ಸ್ಫೋಟ ಆಪುಂಡು. ಆಂಡ ನಿಕುಲು ಏತೊಂಜಿ ಶಾಂತಿ ಉಪ್ಪರು. ಸೈನ್ಸ್ ದ ಮಿತ್ ಸೈಲೆನ್ಸ್ ವಿಜಯ ಪಡೆಪುಂಡು. ನಿಕುಲು ಈ ಸೃಷ್ಟಿನ ಪಾವನ ಮಲ್ಪರು. ಐದವರ ಸುರುಕು ನಿಕುಲೆನು ಪಾವನ ಮಲ್ತೊನೊಡಾಪುಂಡು. ನಾಟಕದ ಅನುಸಾರ ಪಾವನ ಒಡಾಪುಂಡು. ಐನೇರ್ದವರ ವಿನಾಶಲ ನಿಗದಿಯಾದುಂಡು. ನಾಟಕನು ತೆರಿಯೊಂದು ಮಸ್ತ್ ಹರ್ಷಿತ ಆದುಪ್ಪುಂಡು. ಈತೆ ನಿಕುಲು ಶಾಂತಿಧಾಮకు ಪೋಡಾಪುಂಡು. ಬಾಬಾ ತೆರಿಪೇರಿ ಅವು ನಿಕಲ್ನ ಇಲ್ಲ ಆದುಂಡು. ಐದವರ ಇಲ್ಲಗ ಖುಷಿರ್ದು ಪೋಡತ್ತೆ. ಇಂದೆಟ್ಟು ದೇಹಿ ಅಭಿಮಾನಿ ಆಪುನ ಮಸ್ತ್ ಪರಿಶ್ರಮ ಮಲ್ಪೊಡಾಪುಂಡು. ಈ ನೆನಪದ ಯಾತ್ರೆಗಾದೆ ಬಾಬಾ ಮಸ್ತ್ ಒತ್ತು ಕೊಡ್ದು ಪನ್ಪೇರು.
ಇಂದೆಟೆ ಪರಿಶ್ರಮ ಉಂಡು ಬಾಬಾ ಪ್ರಶ್ನೆ ಮಲ್ಪೆರು ನಡತೊಂದು ತಿರುಗೊಂದು ನೆನಪು ಮಲ್ಪನವು ಸಹಜನೋ ಅತ್ತಂಡ ಒಂಜಿ ಸ್ಥಾನಡು ಕುಳಿದು ನೆನಪು ಮಲ್ಪನವು ಸಹಜನೋ. ಭಕ್ತಿ ಮಾರ್ಗೋಡು ಎತ್ತೊಂಜಿ ಮಾಲೆಯನ್ನು ಜಪ ಮಲ್ಪೆರು ರಾಮರಾಮ ಪಂದ್ ಜಪ ಮಲ್ಪೆರು ಲಾಭದಾಲ ಇಜ್ಜಿ. ಬಾಬಾ ನಿಕುಲು ಜೋಕ್ಲೆಗ್ ಮಸ್ತ್ ಸಹಜ ಯುಕ್ತಿನ ತೆರಿಪವೆರು ಭೋಜನ ಮಲ್ಪುಲೆ ಎಂಚಿನಾಂಡಲ ಮಲ್ಪುಲೆ ಮಾತೆಲ್ಲ ಮಲ್ತೊಂದು ಬಾಬನು ನೆನಪು ಮಲ್ಪುಲೆ. ಭಕ್ತಿ ಮಾರ್ಗೋಡು ಶ್ರೀನಾಥ ದ್ವಾರೋಡು ನೈವೇದ್ಯ ಮಲ್ಪೆರು ಬಾಯಿಗೆ ಪಟ್ಟಿನ ಕಟ್ಟುವೆರು ಒಂಜಿ ಒಂತೆಲ ಶಬ್ದ ಮಲ್ಪುಜೆರು ಅವು ಭಕ್ತಿ ಮಾರ್ಗವಾದುಂಡು ನಿಕುಲಂತು ಮುಲ್ಪ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಅಕುಲಂತು ಈ ತೊಂಜಿ ನೈವೇದ್ಯ ತಯಾರು ಮಲ್ಪೆರು ಆಂಡಲ ಸಹ ಆ ಮೂರ್ತಿದಾದ ತಿನ್ಪುಜಿ ಅಲ್ಪೊಪ್ಪುನ ಮಾರ್ಗದರ್ಶಕರನ ಕುಟುಂಬದ ಕುಲ ಇನ್ ತಿನ್ಪೆರು ನಿಕುಲೆಗ್ ಮುಲ್ಪ ಅರ್ಥ ಆಪುಂಡು. ಎಂಕ್ಲೆಗ್ ಶಿವ ಬಾಬನೆ ಓದವೆರು ಭಕ್ತಿಡಿ ಎಂಕ್ಲೆಗ್ ಶಿವ ಬಾಬಾ ಓದವೆರು ಪಂದ ತೆರಿವುಜೆರು ಭಲೆ. ಶಿವಪುರಾಣವನ್ನು ರಚನೆ ಮಲ್ತೆರು ಆಂಡಾಯಿತು ಶಿವ ಪಾರ್ವತಿ ಶಿವಶಂಕರ ಮಾತೆರಲ್ಲ ಸೇರ್ಸದು ಬಿಡ್ತೇರು. ಐನು ಓದು ನಡೆದವರ ಇಂಚಿನ ಲಾಭ ಆಪುಜಿ ಪ್ರತಿಯೊರ್ಲ ತಮ್ಮ ಶಾಸ್ತ್ರವನ್ನು ಓದೋಡು. ಭಾರತವಾಸಿಲ್ ನಾವು ಒಂಜಿ ಗೀತೆಯಾದುಂಡು ಕ್ರಿಶ್ಚಿಯನ್ನರು ಒಂಜೇ ಬೈಬಲ್ ಆದುಪ್ಪುಂಡು. ಅಂಚನೆ ದೇವಿ ದೇವತಾ ಧರ್ಮದ ಶಾಸ್ತ್ರ ಗೀತೆಯಾದುಂಡು ಐತೆ ಜ್ಞಾನ ಉಂಡು ಜ್ಞಾನವನ್ನು ಓದೋಡಾಪುನು. ನಿಕುಲು ಜ್ಞಾನವನ್ನು ಓದೋಡಾಪುಂಡು ಆ ಗ್ರಂಥಡು ಲಡೈ ಮುಂಚಿನ ಪಾತ್ರలుండೋ ಐ ತೊಟ್ಟಿಗೆ ನಿಕ್ಲೆಗ್ ಓವಿ ಕೆಲಸ ಇಜ್ಜಿ. ಇಂಕ್ಲು ಯೋಗ ಬಲ ತಕಲು ಬಾಹುಬಲತ ಕಥೆಕ್ಲೆನ್ ಕೇನ್ನ ಅಂಡಲ ದಯಗ್ ವಾಸ್ತವಡು ನಿಖಿಲ್ ಓವಿ ಲಡೈ ಇಜ್ಜಿ ಯೋಗ ಬಲೋರ್ದು ಪಂಚ ವಿಕಾರದ ಮಿತ್ತು ವಿಜಯ ಪಡೆಪರು. ನಿಖಿಲ್ನ ಲಡೈ ಪಂಚ ವಿಕಾರದೊಟ್ಟಿಗೆ ಉಂಡು ಅಲ್ಪಂತು ಮನುಷ್ಯರನೊಟ್ಟಿಗೆ ಪೆಟ್ಟು ಮಲ್ಪೇರು ನಿಖಿಲ್ನ ವಿಕಾರದೊಟ್ಟಿಗೆ ಲಡೈ ಮಲ್ಪರು. ಈ ಪಾತ್ರವನ್ನು ಸನ್ಯಾಸಿ ಇಂಚಿನಕುಲು ತೆರಿಪೇರು ಸಾಧ್ಯ ಇಜ್ಜಿ ನಿಖಿಲಿಗೆ ಓವಿಯ ಡ್ರಿಲ್ ಮುಂಚಿನ ಒಯ್ನು ಕಲ್ಪೋಡಾಪುಜಿ ನಿಖಿಲ್ನ ಡ್ರಿಲ್ ಒರಿಯನೊಟ್ಟಿಗೆ ಉಂಡು ನಿಖಿಲ್ನ ಯೋಗ ಬಲನೆ ಅದುಂಡು. ನೆನಪದ ಬಲೋರ್ದು ಪಂಚ ವಿಕಾರದ ಮಿತ್ತು ವಿಜಯ ಪಡೆಪರು. ಈ ಪಂಚ ವಿಕಾರಗಳು ಶತ್ರುವಾದುಂಡು ಐಟು ಸುರುತಾವು ದೇಹಾಭಿಮಾನವಾದುಂಡು. ಬಾಬಾ ತೆರಿಪೇರು ನಿಕುಲಂತು ಆತ್ಮಾಭಿಮಾನಿ ಅದುಲ್ಲ ರತ್ತೆ ನಿಕುಲ ಆತ್ಮಲು ಬತ್ತದು ಗರ್ಭುಡು ಪ್ರವೇಶ ಮಲ್ಪರು ಯಾನ್ ಈ ಶರೀರಡು ವಿರಾಜಮಾನ ಆದುಲ್ಲೆ ಯಾನ್ ಗರ್ಭುಡು ಬರ್ಪುಜಿ ಸತ್ಯ ಯುಗೊಟ್ಟು ನಿಕುಲು ಗರ್ಭ ಮಹಲ್ಡುಪ್ಪರು ಐದು ಬಕ್ಕ ರಾವಣ ರಾಜ್ಯರು ಗರ್ಭ ಜೈಲ್ಡು ಪೋಪರು. ಯಾನಂತೂ ಕೇವಲ ಪ್ರವೇಶ ಮಲ್ಪ ಇಂದಕ್ಕೆ ದಿವ್ಯ ಜನ್ಮ ಪಂದು ಪನೋಡಾಪುಂಡು ನಾಟಕದ ಅನುಸಾರ ಯಾನ್ ಬೆರಡ ಬರೋಡಾಪುಂಡು ಯಾನ್ ಬತ್ತಿ ಬಕ್ಕ ಬೆರೆಗ್ ಬ್ರಹ್ಮೆ ಪಂದು ಪುದರ್ನ ದೀಪೆ ದೇಪಂಡ ಎನ್ನಕುಲಾದುಲ್ಲೆರತ್ತೆ ಎಂಚ ದತ್ತು ಮಲ್ತೊನರು ಪಂದಿತ್ತಂಡ ಏತು ಎಡ್ಡೆ ಪುದರ್ನ ದೀಪೆರು ಆ ರಂಬುಡು ನಿಖಿಲೆಗ್ಲ ಸಹ ಮಸ್ತ್ ಎಡ್ಡೆಡ್ಡೆ ಪುದರ್ನ ದೀತೆ. ಸಂದೇಶಿನ ಮೂಲಕ ಮಸ್ತ್ ವಿಚಿತ್ರವೈನ ಪುದರ್ಲು ಉದ್ಭವೈನ ಪಟ್ಟಿಯೇ ಬತ್ತದುಂಡು. ಬಾಬಾಗ ಮಾತ ಪುದರ್ಲು ನೆನಪಿಜ್ಜಿ ಪುದರ್ದೊಟ್ಟಿಗೆ ಓವಿ ಕೆಲಸ ಇಜ್ಜಿ ಶರೀರದ ಮಿತ್ತು ಪುದರ್ನ ದಿವೋಡಾಪುಂಡತ್ತಿ ಇತ್ತೆ ಬಾಬಾ ತಿರಿಪೇರು ನಿಕ್ಲೆನ ಆತ್ಮ ಪಂದು ತೆರಿಲೆ. ಬಾಬನು ನೆನಪು ಮಲ್ಪಲು ಯಾವು ನಿಕ್ಲೆಗ್ ತೆರಿದುಂಡು ಎಂಕುಲು ಪೂಜ್ಯ ದೇವತೆ ಆದುಲ್ಲ ಬಕ್ಕ ಪೂಜ್ಯ ರಾಜ್ಯ ಮಲ್ಪ ಐದು ಬಕ್ಕ ಭಕ್ತಿ ಮಾರ್ಗೋಡು ಎಂಕಲ್ನವೇ ಚಿತ್ರನು ಮಲ್ಪ ದೇವಿಯರ್ನ ಚಿತ್ರನು ಮಸ್ತ್ ಮಲ್ಪವೆರು ಆತ್ಮಲಿಗಲ ಪೂಜೆ ನಡಪುಂಡು ಮಣ್ಣದ ಸಾಲಿಗ್ರಾಮನು ಮಲ್ತದು ಕೂಡ ರಾತ್ರಿಡೈನು ಪುಡತ್ತು ಪಾಡುವೆರು. ದೇವಿಯರಿಗೆ ಸಹ ಶೃಂಗಾರ ಮಲ್ತದು ಪೂಜೆ ಮಲ್ತದು ಕೂಡ ಸಮುದ್ರೋಡು ಪಾಡ್ದು ಬಿಡ್ಪೇರು. ಇಂದಕ್ಕೆ ಬಾಬಾ ತೆರಿಪೇರು ಎನ್ನ ರೂಪನ್ಲ ಮಲ್ಪಲೆ ಐಕ್ ತಿನ್ಪಲೆ ಪರಪಲೆ ಕೂಡ ಏನನ್ನು ಕಲ್ಲು ಮುಳ್ಳು ಡುಲ್ಲೇರು ಪಂದು ಪಣದು ಬಿಡ್ಪೇರು. ಮಾತೆರ್ದಲ ಹೆಚ್ಚಿನ ದುರ್ದೇಶ ಎಂಕ್ ಮಲ್ಪೇರು. ನಿಗುಲು ಎತ್ತೊಂಜಿ ಬಡವಾದ ಬಿಡ್ತಾರು ಬಡವೇರೆ ಐದು ಬಕ್ಕ ಶ್ರೇಷ್ಠ ಪದವಿನ ಪಡೆಪೇರು ಸಾಹುಕಾರ್ಯರು ಈ ಪದವಿನ ಪಡೆಪು ನಾವು ಪರಿಶ್ರಮ ಉಂಡು. ಬಾಬಲ ಸಾಹುಕಾರ್ಯರ್ದು ದೆತ್ತೊಂದು ಎಂಚಿನ ಮಲ್ಪೇರು ಮುಲ್ಪಂತು ಬಡ ಜೋಕುಲ್ನ ಒಂಜೊಂಜಿ ಪೈಸದ ಸಹಯೋಗರ್ದು ಈ ಕಟ್ಟಡಲಾಪುನು ಬಾಬಾ ಎಂಕಲ್ನ ಒಂಜಿ ಇಟ್ಟಿಗೆನು ಸೇವೆಡು ಉಪಯೋಗ ಮಲ್ಪಲೆ ಪಂದು ಪನ್ಪೇರು. ಇಂದಕ್ಕೆ ಪ್ರತಿಫಲವಾದ ಎಂಕ್ಲೆಗ್ ಬಂಗಾರ ಬೊಲ್ಲಿದ ಮಹಲ್ಲೇ ಸಿಕ್ಕೊಂಡು ಪಂದು ತೆರಿವೆರು. ಸತ್ಯ ಯುಗೊಟ್ಟಂತೂ ಬಂಗಾರ ಯಥೇಚ್ಛವಾದ ಉಪ್ಪುಂಡು ಬಂಗಾರದ ಇಟ್ಟಿಗೆಲೆ ಉಪ್ಪುಂಡು. ಆಯ್ನೆರದವರನೇ ಇಲ್ಲನ್ನು ಕಟ್ಟುವೆರು. ಆಯ್ನೆರದವರ ಬಾಬಾ ಮಸ್ತ್ ಪ್ರೀತಿ ತೀರ್ಪವೆರು ಮತ್ತು ರಾತಿ ಮಧುರ ಜೋಕ್ಲಿಯನ್ನು ನೆನಪು ಮಲ್ಪಲೆ ಇತ್ತೆ ನಾಟಕ ಮುಕ್ತಾಯ ಅವನುಂಡು. ಬಾಬಾ ಬಡ ಜೋಕ್ಲಿಗೆ ಸಾಹುಕಾರಪ್ಪನ ಯುಕ್ತಿನ ತೆರಿಪವೆರು ಮಧುರ ಜೋಕ್ಲಿ ನಿಕ್ಲ ಕೈತಲ್ಲಿ ಎಂಚಿನ ಮಾತ್ರ ಉಂಡು ಐನು ವರ್ಗಾವಣೆ ಮಲ್ತು ಬಿಡ್ಲೆ ಮುಲ್ಪಂತ ಎಂಚಿನಲ ಉರಿವುಜಿ ಏರ್ಲ ಮುಲ್ಪ ಎಂಚಿನಲ ಉರಿವುಜಿ ವರ್ಗಾವಣೆ ಮಲ್ಪೆರು ಆಕ್ಲೆಗ್ ಹೊಸ ಪ್ರಪಂಚಡು ಒಂಜೆಕು ನೂದಿತ್ತಾತ ತಿಕ್ಕುನು ಮುಲ್ಪ ಬಾಬದಾಲ ನಟ್ಟುಜೆರು ಆರಂತು ದಾತ ಆದುಲ್ಲೇರು. ನಿಕುಲು ಪುಣ್ಯಾತ್ಮಾಪನ ಯುಕ್ತಿನ ಮುಲ್ಪ ತಿರುಪೋಡಾಪುಂಡು ದೇಪಂಡ ಮುಲ್ಪ ಒಪ್ಪುನ ಮಾತ್ರ ಮಣ್ಣು ಪಲಾಯರುಂಡು ಆಯ್ನೆರದವರ ಮುಲ್ಪ ಸಫಲ ಮಲ್ಪರು ಪಂದಿತ್ತನ ನಿಕ್ಲೆಗ್ ಹೊಸ ಪ್ರಪಂಚಡು ತಿಕ್ಕೊಂಡು ಇತ್ತೆ ಪರತ ಪ್ರಪಂಚದ ವಿನಾಶದ ಸಮಯ ಆದುಂಡು. ಇಂದು ಓವುಲ ಕೆಲಸಕ್ಕೆ ಬರ್ಪುಜಿ ಆಯ್ನೆರದವರ ಬಾಬಾ ತಿರುಪೇರು ಇಲ್ಲಲ್ಲ ಆಸ್ಪತ್ರೆ ಕಮ್ ಯೂನಿವರ್ಸಿಟಿ ದೆಪ್ಪುಲೆ ಇಂದಿರದ ಆರೋಗ್ಯ ಬೊಕ್ಕ ಐಶ್ವರ್ಯ ತಿಕ್ಕೊಂಡು ಇಂದುವೇ ಮುಖ್ಯವಾದುಂಡು. ಎಡ್ಡೆವು ಮಧುರಾತಿ ಮಧುರ ಕಳೆದುಬೋದು ತಿರುಗುದು ತಿಕ್ಕಿನ ಅಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿಯ ಅಂಚಿನ ನಮಸ್ತೆ.
ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುನ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ರಾತ್ರಿ ಕ್ಲಾಸ್ 16 ಮೂಜಿ ಅಜ್ಪತ್ತೆನ್ಮ. ಈ ಸಮಯ ನಿಕ್ಲು ಬಡವಿರು ಸಾಧಾರಣ ಮಾತೆಯರು ಪುರುಷಾರ್ಥ ಮಲ್ತು ಶ್ರೇಷ್ಠ ಪದವಿನ ಪಡೆದು ಬಿಡ್ಪಾರು. ಯಜ್ಞರು ಸಹಾಯವನ್ನು ಮಾತೆಯರ್ನ ಮಸ್ತ್ ಮಲ್ಪೇರು. ಪುರುಷರು ಸಹಾಯ ಮಲ್ಪನಕ್ಲು ಮಸ್ತ್ ಕಡಿಮೆ ಉಳ್ಳೇರು. ಮಾತೆಯರಿಗೆ ವಾರಿಸ್ತನದ ನಶೆಪ್ಪುಜಿ ಅಕ್ಲು ಬೀಜನು ಬಿತ್ತೊಂದುಪ್ಪೇರು. ತಮ್ಮ ಜೀವನನು ಮಲ್ತೊಂದುಪ್ಪೇರು. ನಿಕ್ಲಿನ ಜ್ಞಾನವಾದುಂಡು ಯಥಾರ್ಥ ಬಾಕಿ ಮಾತ ಭಕ್ತಿ ಆತ್ಮೀಯ ಬಾಬನೆ ಬತ್ತದು ಜ್ಞಾನವನ್ನು ಕೊರ್ಪೇರು. ಬಾಬನ ತಿರುವಂದೇರು ಬಂದಿತ್ತಂಡ ಬಾಬರ್ದ ಆಸ್ತಿನ ಖಂಡಿತ ಪಡೆಪೇರು. ನಿಕ್ಲಿಗೆ ಬಾಬಾ ಪುರುಷಾರ್ಥ ಮಲ್ಪ ಒಂದುಪ್ಪೇರು. ತಿಳುವಳಿಕೆ ಕೊರೊಂದುಪ್ಪೇರು. ಸಮಯ ವ್ಯರ್ಥ ಮಲ್ಪೊರ್ಚಿ. ಬಾಬಾ ಗೊತ್ತುಂಡು ಕೆಲವರು ಎಡ್ಡೆ ಪುರುಷಾರ್ಥಿಗಳು, ಕೆಲವರು ಮೀಡಿಯಂ, ಕೆಲವರು ಮೂಜನೇ ಗ್ರೇಡ್. ಬಾಬನ ಕೇಂದ್ರಡ ಬಾಬಾ ತಕ್ಷಣ ಪನ್ಪಿರತ್ತೆ. ಭಗವಂತೆ ಬತ್ತದು ವಾ ಜ್ಞಾನ ಕಲ್ಪವಿರು ಅವು ಕೂಡ ಪ್ರಾಯಲೋಪಾದ ಬಿಡ್ಕೊಂಡು ಇಂದು ಏರೆಗಳ ಗೊತ್ತುಜ್ಜಿ ಡ್ರಾಮದ ಪ್ಲಾನ್ ಅನುಸಾರ ಇಂದು ಭಕ್ತಿ ಮಾರ್ಗವಾದುಂಡು. ಇಂದಿರ್ದು ಏರ್ಲ ಮುಕ್ತಿನ ಪ್ರಾಪ್ತಿ ಮಲ್ತೊಂಡ್ರೆ ಸಾಧ್ಯಜ್ಜಿ. ಸತ್ಯವು ಏರ್ಲ ಪಾಯರ ಸಾಧ್ಯಜ್ಜಿ. ಇತ್ತೆನಿಕುಲು ಜೋಕುಲು ಪುರುಷಾರ್ಥ ಮಲ್ತೊಂದುಪ್ಪರು. ಕಲ್ಪದ ಪಿರವತ್ತ ತರಹ ಏರು ಪುರುಷಾರ್ಥ ಮಲ್ತೊಂದುಲ್ಲೇರು. ಆತೆ ಮಲ್ತೊಂದುಪ್ಪೇರು. ಬಾಬಾ ತೆರಿವೇರು ತಮ್ಮ ಕಲ್ಯಾಣವನ್ನು ಏರು ಮಲ್ತೊಂದೇರು ಪಂದು ಬಾಬಾ ಅಂತೂ ಪನ್ಪೇರು. ಪ್ರತಿದಿನ ಈ ಲಕ್ಷ್ಮೀನಾರಾಯಣ ಚಿತ್ರದ ಎದುರುಡು ಬತ್ತದು ಕೊಲ್ಲುಲೆ. ಬಾಬಾ ಈರ್ನ ಶ್ರೀಮತದ ಮಿತ್ತ ಈ ಆಸ್ತಿನ ಖಂಡಿತ ಪಡೆಪ. ಈರ್ನ ಸಮಾನ ಮಲ್ಪುನಂಚಿನ ಸೇವೆದ ಆಸಕ್ತಿ ಖಂಡಿತ ಬೋಡು. ಸೇವಾ ಕೇಂದ್ರ ಉಡುಪುನಕ್ಲೆಗ್ಲ ಸಹ ಬರಪೆ. ಈತ ವರ್ಷ ಓದವನಕ್ಲೆಗ್ ಓದುವರು. ಏರೆಗ್ಲ ಓದರೆ ಆರ್ತಿಜಿ ಪಂದಿತ್ತಂಡ ಬಾಕಿ ನಿಗ್ಲು ಎಂಚಿನ ಓದುವರು. ಜೋಕುಲ ಉನ್ನತಿ ಅಂತೂ ಮಲ್ಪಡತ್ತೆ. ಬುದ್ಧಿಡಿ ಇಡೀ ದಿನ ಸೇವೆದ ಚಿಂತೆ ನಡತೊಂದುಪ್ಪುಡು. ನಿಗ್ಲು ವಾನಪ್ರಸ್ಥಿಲ ಅತ್ತೆ ವಾನಪ್ರಸ್ಥಿಲೆಗ್ಲ ಸಹ ಆಶ್ರಯ ಉಪ್ಪುಂಡು. ವಾನಪ್ರಸ್ಥಿಲ್ನ ಕೈತಲು ಪೋಡು ಬಂದಿತ್ತಂಡು ಸೈಪುನ ಸುರುಕು ಲಕ್ಷನಂತೂ ತೆರಿಪಲೆ ವಾನಿರ್ದು ದೂರ ನಿಕ್ಲ ಆತ್ಮ ಎಂಚ ಪೋಪುಂಡು. ಪತಿತ ಆತ್ಮ ಅಂತೂ ಪೈರ ಸಾಧ್ಯಜ್ಜಿ ಭಗವನ್ ವಾಚ ಏನ ನೋರಿಯನ ನೆನಪ ಮಲ್ಪುಲೆ. ಅಪಗ ನಿಕ್ಲು ವಾನಪ್ರಸ್ಥಡು ಪೋದು ಬುಡ್ಪರು. ಬನಾರಸ್ಲ ಸಹ ಸೇವೆ ಮಸ್ತುಂಡು. ಮಸ್ತ್ ಸಾಧು ಜನಕುಲು ಕಾಶಿವಾಸಿಗಾದು ಅಲ್ಪ ಪೋದು ನೆಲಪೇರು. ಇಡೀ ದಿನ ಪಡೊಂದುಪ್ಪೇರು. ಶಿವಕಾಶಿ ವಿಶ್ವನಾಥ ಗಂಗಾ ನಿಕ್ಲ ಉಲೈಗ್ ಸದಾ ಕುಶಿತ ತಾಟಿನ ಬೊಟ್ಟೊಂದುಪ್ಪಡು. ವಿದ್ಯಾರ್ಥಿ ಅದು ಪರತೆ ಸೇವೆಲ್ನ ಮಲ್ಪೇರು. ಓದುವೆರು ಸಹ ಬಾಬನು ನೆನಪು ಮಲ್ಪೊಡು. ಆಸ್ತಿನ ಪಡೆಯುಡು. ಎಂಕುಲು ಇತ್ತೆ ಶಿವ ಬಾಬನ ಕೈತಲು ಪೋಪ ಇಂದು ಮನ್ಮನ ಭವದುಂಡು. ಆಂಡ ಮಸ್ತ್ ಜನಕ್ಲೆಗ್ ನೆನಪೆ ಉಪ್ಪುಜಿ ಇಜ್ಜಂದಿನ ಪುರ ಪಾತೆರೊಂದು ಉಪ್ಪೇರು. ಮೂಲ ಪಾತೆರಾದುಂಡು ನೆನಪುದವು. ನೆನಪು ಖುಷಿನ ಕನಪುಂಡು. ಮಾತೆರ್ಲ ಇಷ್ಟ ಮಲ್ಪೇರು. ವಿಶ್ವಡು ಶಾಂತಿ ನೆಲೆಯಾವಡು ಪಂದು ಬಾಬಾ ಸದಾ ಪನ್ಪೇರು. ಅಕ್ಲೆಗ್ ತೆರಿಪಲೆ ವಿಶ್ವಡು ಶಾಂತಿ ಇತ್ತೆ ಸ್ಥಾಪನೆ ಅವನುಂಡು. ಐಕಾದ ಬಾಬಾ ಲಕ್ಷ್ಮೀನಾರಾಯಣ ಚಿತ್ರಗೂ ಹೆಚ್ಚಿನ ಮಹತ್ವ ಕೊರ್ಪೇರು. ಪನ್ಲೆ ಈ ಪ್ರಪಂಚ ಸ್ಥಾಪನೆ ಅವನುಂಡು. ಒಲ್ಪ ಸುಖ ಶಾಂತಿ ಪವಿತ್ರತೆ ಮಾತಲ ಇತ್ತನು ಮಾತೆರ್ಲ ಪನ್ಪೇರು. ವಿಶ್ವಡು ಶಾಂತಿ ನೆಲೆಯಾವಡು ಪಂದು ಪಾರಿತೋಷಕೊಲ್ಲ ಮಸ್ತ್ ಜನ ಕುತಿಕೊಂದುಪ್ಪುನು. ಪ್ರಪಂಚಡು ಶಾಂತಿ ಸ್ಥಾಪನೆ ಮಲ್ಪುನಕುಲು ಮಾಲಿಕಾದುಲ್ಲೇರತ್ತೆ. ಮಕ್ಕಳ ರಾಜ್ಯಡು ವಿಶ್ವಡು ಶಾಂತಿ ಇತ್ತನು. ಒಂಜಿ ಭಾಷೆ ಒಂಜಿ ರಾಜ್ಯ ಒಂಜಿ ಧರ್ಮ ಇತ್ತನು. ಬಾಕಿ ಮಾತ ಆತ್ಮವು ನಿರಾಕಾರಿ ಪ್ರಪಂಚಡಿತ್ತೇರು. ಇಂಚಿನ ಪ್ರಪಂಚವನ್ನು ಏರು ಸ್ಥಾಪನೆ ಮಲ್ತೇರು. ಶಾಂತಿ ಏರು ಸ್ಥಾಪನೆ ಮಲ್ತೇರು. ವಿದೇಶಿಯರ್ಲ ಸಹ ಸಜಾ ತೆರಿವೇರು ಪಂಡ ವಿದೇಶಿಯರ್ಲ ಸಹ ತೆರಿವೇರು. ಮುಲ್ಪ ಸ್ವರ್ಗ ಇತ್ತನು. ಆಂಡ ರಾಜ್ಯ ಇತ್ತನು. ಪ್ರಪಂಚಡು ಶಾಂತಿ ಅಂತೂ ಇತ್ತೆ ಸ್ಥಾಪನೆಯವನುಂಡು. ಬಾಬಾ ತಿರುಪದೇರು ಪ್ರಭಾತ ಪೇರಿದ್ಲ ಸಹ ಲಕ್ಷ್ಮೀನಾರಾಯಣ ಚಿತ್ರವನ್ನು ದೆಪ್ಪುಲೆ. ಉಯಿರ್ದು ಮಾತೆರ್ನ ಕೆಬಿಟ್ಲ ಶಬ್ದ ಬೂರಡು ಈ ರಾಜ್ಯ ಸ್ಥಾಪನೆಯವನುಂಡು. ನರಕದ ವಿನಾಶ ಎದುರುಗು ಉಂತುದುಂಡು. ಇನ್ನೇನಂತೂ ತಿರುವರು ಡ್ರಾಮಾನುಸಾರ ನನ್ನ ಒಂತೆ ತಡ ಆದುಪ್ಪುಂಡು. ಮಲ್ಲ ಮಲ್ಲಕ್ಲನ ಅದೃಷ್ಟಡು ನಲ್ಲ ಇಜ್ಜಿ ಆಂಡಲ ಸಹ ಬಾಬಾ ಪುರುಷಾರ್ಥ ಮಲ್ಪ ಒಂದುಪ್ಪೇರು. ಡ್ರಾಮಾನುಸಾರ ಸೇವೆ ನಡತೊಂದುಂಡು. ಎಡ್ಡೆವು. ಗುಡ್ ನೈಟ್. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸಂಘದೋಷುರ್ದು ನಿಕ್ಲೆನು ಮಸ್ತ್ ರಕ್ಷಣೆ ಮಲ್ಪುಡಾಪುಂಡು. ಪತಿತೆರ್ನ ಸಂಗೋಡು ಏಪಲ ಬರ್ರೆಬಲ್ಲಿ ಶಾಂತಿದ ಬಲೊಡ್ದು ಈ ಸೃಷ್ಟಿನ ಪಾವನ ಮಲ್ಪುನ ಸೇವೆ ಮಲ್ಪುಡಾಪುಂಡು. ರಡ್ಡು ನಾಟಕನು ಎಡ್ಡೆ ಅರ್ಥ ಮಲ್ತೊಂದು ಹರ್ಷಿತಾದು ಪೊಡಾಪುಂಡು. ನಿಕ್ಲ ಮಾತೆಲ್ನ ಹೊಸ ಪ್ರಪಂಚಗಾದ ವರ್ಗಾವಣೆ ಮಲ್ಪುಡಾಪುಂಡು. ವರದಾನ ಬಾಬನ ಮುಖಾಂತರ ಸಫಲತೆದ ತಿಲಕ ಪ್ರಾಪ್ತಿ ಮಲ್ಪುನಂಚಿನ ಸದಾ ಆಜ್ಞಾಕಾರಿ ಹೃದಯ ಸಿಂಹಾಸನಾಧಿಕಾರಿ ಭವ. ಭಾಗ್ಯ ವಿಧಾತ ಬಾಬಾ ಪ್ರತಿದಿನ ಅಮೃತ ವೇಳೆ ತನ್ನ ಆಜ್ಞಾಕಾರಿ ಜೋಕುಲೆಗ್ ಸಫಲತೆದ ತಿಲಕ ದೀಪೇರು. ಆಜ್ಞಾಕಾರಿ ಬ್ರಾಹ್ಮಣ ಜೋಕುಲು ಏಪಲ ಪರಿಶ್ರಮ ಅತ್ತನ ಕಷ್ಟ ಪಂಪನ ಶಬ್ದನು ಬಾಯಿರ್ದು ಮಾತ್ರ ಅತ್ತು ಸಂಕಲ್ಪೊಡ್ಲ ಕನಪುಜರು. ಅಕುಲು ಸಹಜ ಯೋಗಿಯಾದ ಉಡುಪೇರು. ಐನದವರ ಏಪಲ ಸಹ ನಿರುತ್ಸಾಹಿ ಹೊರ್ಚಿ ಅಂದ ಸದಾ ಸಿಂಹಾಸನಾಧಿಕಾರಿಯಾಲೆ ಹೃದಯ ಸಿಂಹಾಸನಾಧಿಕಾರಿಯಾದ ಅಹಂ ಭಾವ ಬೊಕ್ಕ ವೆಹಂ ಭಾವನು ಸಮಾಪ್ತಿ ಮಲ್ಪುಲೆ. ಸ್ಲೋಗನ್
ವಿಶ್ವ ಪರಿವರ್ತನೆದ ತಾರೀಖನ್ನು ಯೋಚನೆ ಮಲ್ಪೊಡ್ಚಿ ಸ್ವಯಂನ ಪರಿವರ್ತನೆದ ಗಳಿಗೆನು ನಿಶ್ಚಯ ಮಲ್ಪಲೆ. ಅವ್ಯಕ್ತ ಸೂಚನೆ ಸತ್ಯ ಬೊಕ್ಕ ಸಭ್ಯತೆದ ಕಲ್ಚರ್ ತಮ್ಮ ಸ್ವಂತ ಆದ ಮಲ್ತೊಲ್ಲೆ. ಈರು ಪವಿತ್ರತೆದ ಪರ್ಸನಾಲಿಟಿ ಇರ್ದು ಸಂಪನ್ನ ರಾಯಲ್ ಆತ್ಮ ಆದುಲ್ಲೆರು ಅಕ್ಲೆಗ್ ಸಭ್ಯತೆದ ದೇವಿ ಪಂದ ಪನ್ನಡಾಪುಂಡು. ಅಕ್ಲೆಡ ಕೋಪ ವಿಕಾರದ ಇಂಪ್ಯೂರಿಟಿ ಸಹ ಉಪ್ಪೆರ ಸಾಧ್ಯಜ್ಜಿ. ಕೋಪದ ಸೂಕ್ಷ್ಮ ರೂಪ ಅಸೂಯೆ ದ್ವೇಷ ತಿರಸ್ಕಾರ ಒಂಜಿ ವೇಳೆ ಉಲೈಗಿತ್ತಿನ ಸಹ ಅಗ್ನಿಯಾದುಂಡು. ಒಳ್ಳೆರ್ದೊಲೆಗ್ ಪೊತ್ತೊಂದುಪ್ಪುಂಡು ಪಿದೆರ್ದು ಕೆಂಪು ತೋಜುಜಿ ಆಂಡ ಕಪ್ಪಾದು ಪೋಪೆರು. ಇತ್ತೆ ಈ ಕಪ್ಪು ತನ್ನನ್ನು ಸಮಾಪ್ತಿ ಮಲ್ಪುಲೆ ಸತ್ಯ ಅಂಚೆನೆ ಸ್ವಚ್ಛ ಆದುಪ್ಪುಲೆ. ಅಚ್ಚ ಓಂ ಶಾಂತಿ.